ನಮಸ್ತೆ ಗೈಸ್ ಉಡಲ್ದಿಂಜಿನ ಅಸಲ್ ಮೇಲು ಇನ್ನಿತ್ತ ವಿಷಯದ ಆದ ಪಂಡ ಹೂಗುಚ್ಚ ಕಟ್ಟುಗಂದು ಇತ್ತೆ ಮೀಟಿಂಗ್ ಟೈಮುಡು ಸದಸ್ಯರು ಪೂರ ಹೂಗುಚ್ಚ ಪೂರ ಕೊರ್ಪಿರತ್ತ ಅಂಚ ಶಾಲೆಡ್ ಅಂಚನೆ ಮೀಟಿಂಗ್ ದವಲು ಪ್ರೋಗ್ರಾಮ್ ಕೂಡ ಅಂಚನೆ ನಮ್ಮನ ಪರಿಸರ ನಂಜಿ ಬಾರಿ ಪೊರ್ಲತ್ತ ಗೈಸ್ ಒಂಜಿ ಪರಿಸರ ತಿಕ್ಕಿನ ಇರೆತ್ತ ಕಲ್ಲರ್ ಇರೆತ್ತ ಮುಂಜಿ ಹೂಗುಚ್ಚ ಮಲ್ಪುಗ ನಿಗ್ಲಿ ಇಷ್ಟ ಆಪುಂದೇನು ಇಷ್ಟ ಅನ್ನ ಗೊತ್ತಿನದ ಗೈಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪನ ಮರಪೊಡ್ಚಿ ಅಂಚನೆ ವೆರಡ್ ವೀಡಿಯೋ ಪಾಡೊಂದುಲ್ಲ ಅಂಚನೆ ವೀಡಿಯೋ ಫುಲ್ ಕಂಪ್ಲೀಟ್ ತೂಲೆ ಸಪೋರ್ಟ್ ಮಲ್ಪಲ ಗೈಸ್ ನಿಂಗೆ ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಇಂಚನೆ ಕಿನ್ನಿ ಕಿನ್ಯ ಪ್ರಯೋಜನ ಆಪುನೆ ವೀಡಿಯೋ ಪಾಡೊಂದಿಪ್ಪೆ ಪೋದು ವೀಡಿಯೋ ತೂಲೆ ಬೊಕ್ಕರೆಗ್ಲ ಶೇರ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ ಮಾತ್ರ ಮರಪೊಡ್ಚಿ ವೀಡಿಯೋ ತೂವೊಂದಿಪ್ಪಲೆ ಲೈಕ್ ಕೊರೊಂದಿಪ್ಪಲೆ ಅನ್ನ ವೀಡಿಯೋ ಪಾಡೊಂದಿಪ್ಪೆ ಗೈಸ್ ಬಲೆ ಎಂಚಿನ ಪೂರ ನಮ್ಮನ ಪರಿಸರ ತಿಕ್ಕಿನ ಕಲ್ಲರ್ ಇರೆವನು ಚಾಯ್ಸ್ ಮಲ್ತದು ಎಂಚ ಹೂಗುಚ್ಚ ಮಲ್ಪಿನ ತೂಕ ಗೈಸ್ ಪಂಡ ಒಂದೇ ಪೂರ ನಮ್ಮ ಕಲ್ಪೊಡು ಹೂಗುಚ್ಚ ಬರ ಎಂಚ ಕಟ್ಟುನೊಂದು ಬಲೆ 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 ಬೇಗ ಬೇಗ ಕಟ್ಟುಗ ಗುಚ್ಚಗನ್ ಮಲ್ಪಗ ಗೈಸ್ ರೆಡಿ ಮಲ್ತಿತ್ತೆ ನಮ್ಮ ಪರಿಸರ ತಿಕ್ಕಿನ ಕಲ್ಲರ್ ಇರೆ ಪೂರ ಪೆಜ್ಜಿದು ಪತಾತ್ ರೆಡಿ ಮಲ್ತಿತ್ತೆ ಗುಚ್ಚ ಕೊರ್ಪುನತ್ ಮರ್ಯಾದೆ ಹೂಲತ್ ಗೈಸ್ ತುಂಬುರ ಹೂಗುಚ್ಚ ಕೊರ್ದು ಒಂಜಿ ಗೌರವಿಸೋಂತೇರು ಇತ್ತೆ ಗುಲಾಬಿ ಪೂರ ಬೈದು ನಾಂಡಲ ಒಂದು ಪೂರ ಮರತ್ತು ಉಜ್ಜೇರು ಹೂಗುಚ್ಚ ಕೊರ್ಪುನೇನು ಬಲೆ ಗೈಸ್ ಎಂಚ ಮಲ್ಪಿನ ತೂವೊಂದು ಬರ್ಕ ಬೊಕ್ಕರೆಗ್ಲ ಶೇರ್ ಮಲ್ಪೆ ಒಂದು ನೆನಪು ಮಂತುಲ ಕಲಾಪುನ ಒಂಜಿ ಇಂಕ ಅನುಭವ ಆಯ್ಲ ಕಾಪುನು ನಿಕ್ಲೆ ಒಂಜಿ ತೆರಿಲ ಕಾಪುನ ಒಂದು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾನಲ್ಲ ಗೈಸ್ ಒಂದು ಪೂರ ತೋಟೋಡು ಪೂರ ಜಾಸ್ತಿ ತಿಕ್ಕಂಗ ಗೈಸ್ ತುಲಿಂದು ಮತ್ತೆ ಪಂಡ ಕ್ರೋಟನ್ ಗಿಡ ಏತ್ ಕಲ್ಲರ್ದರ ಉಂಡಿತ್ತೆ ಅಂಚನೆ ಐನ್ ಪೂರ ಒಟ್ಟುಗು ಮಲ್ತೊಂಜಿ ಹೂಗುಚ್ಚ ಮಲ್ಪುಗಂದು ಇನ್ನೆತ್ತು ಲಾಗಡ್ ನಿಕ್ಲೆಡ ಶೇರ್ ಮಲ್ತನಲ್ಲ ಗೈಸ್ ಇತ್ತಂತ ಪೂ ತಿಕ್ಕುನ ಬಾರಿ ಕಡಿಮೆ ಪಂಡ ಪೂ ಇಜ್ಜಿತ್ತೆ ಐಕ್ ಒಂದೊಂಜಿ ಪೂ ಪತ್ತ ಬೈತದಿಲ್ಲ ಗೈಸ್ ಉಂಡು ಇರೆಲ್ಲ ಕಟ್ ಮಲ್ತಜ್ಜಿ ನಮಕ್ ಇರೆ ಇತ್ತಂಡ ಒಂತ ಮಸ್ತ್ ಸುಲಭ ಆಪುಂಡು ಪಂಡದು ಇರೆಂದ ಒಟ್ಟುಗು ಮಲ್ತುದು ನಿಂದು ಕಿನ್ನಿ ಕಿನ್ನಿ ಪೂ ಬತ್ತ ನಂದುಲ ಕ್ರೋಟಾನೆ ಒಂಜಿ ಚಟ್ಟಿಡು ಬರ ನಡ್ಪೆರುಂದೇನು ಗಿಡನ ತುಂಬ ಸುತ್ತ ದಿಯೊಂದು ಬರೋಡು ಕ್ಲೀನ್ಸ ಬೊಕ ಬಲ್ಲು ಪೂರ ರೆಡಿ ಮಲ್ತೀವ ನೋಡಪ್ಪನ ಕಟ್ರ ಈ ಸೈಡ್ ಒಂಚ ನೇನು ಕಟ್ಟಗ ನೆಕ್ಸ್ಟಿಗೆ ತುಲೆ ಒಂದು ಸುತ್ತಲ ದಿಯೊಂದು ಬರಡು ಒಂದು ತೋಟಡು ಪೂರ ಜಾಸ್ತಿ ಇಪ್ಪುಂಡು ತುಲಿಂದು ಪಜ್ಜಿರು ಸುತ್ತಲ ಕವರ್ ಮಲ್ತೊಂದು ಬರೋಡು ಕೂಡ ಒಂದು ಬಲ್ಲುಂಡತೆ ಅದನ್ನು ಕೂಡ ಕಟ್ಟುಂಡ ಅಂಚ ಒಂಜಿ ಅರ್ಕಲ್ ಪಂಡಾಂಡು ಫಸ್ಟ್ದಲ್ಲಿ ಅಂಚನೆ ಒಂಜೊಂಜಿ ಅರ್ಕಲ್ ಪಡ ಬತ್ತುಂಡಾಂಡು ಒಂದುಲ ತೋಟೋಡು ತಿಕ್ಕುಂಡು ಪಜ್ಜಿರು ನೆಕ್ಕೇನ ಪೆರೆದನೆ ಪಜ್ಜಿರು ಪನ್ಪೇರು ಒಂಜೊಂಜಿ ಇರೋಡು ಒಂಜೊಂಜಿ ಪುದರ್ ಪನ್ಪೇರು ಇಂದುಲ ಸುತ್ತ ಇಜ್ಜ ಕವರ್ ಮಲ್ತೊಂದು ಬರೋಡು ಬಾರಿ ಒಂಜಿ ಪೊರ್ಲು ತೋಜುಂಡು ಅಪ್ಪಗ ಅವ್ರು ಇದನ್ನ ಬಲ್ಲ ಕಡೆ ಕಟ್ ಮಾಡ್ತಾರೆ
ಮತ್ತು ದಾದ ಅನ್ಪಡು ಪಂಡ ಒಂದೊಂದು ರೀತಿಯ ಕಲ್ಲರ್ ಇರೆ ಹೊತ್ತವೈತೆ ಇಂಚೆ ಒಂದು ಸುತ್ತ ಕವರ್ ಮಲ್ತೊಂಬರೋಡು ಇಂಚ ಕೂಡ ಒಂದು ಬಲ್ದಿ ತೊಂಡೆ ಒಂದೆಲ್ಲ ಅಂಚನೆ ಕಟ್ಟಗ ಬಕ್ಕದ ಬಲ್ದಿ ತುಂಬ ಲಾಯ್ಕ್ ಹಾಕೊಂಡು ಕಟ್ಟಬಾರ್ದು ಮತ್ತೆ ಒಂದು ಕಲರ್ ಇದೆ ಬೊಕ್ಕ ಲಾಸ್ಟ್ ದಂಟು ಓರಿದ್ನ ಕಟ್ ಮಾಡ್ತೇನೆ ನಾನು ಕತ್ತಿಡಾಡು ಒಂದೆಣ್ಣೆ ಸುತ್ತ ಕವರ್ ಮಾಡ್ತಂಬರ್ಕ ఓరిదంబల్దే కూడా కట్టుగా ఎక్కడ ఇంచ కట్టి అంచని సేమ్ ಕುಡೊಂದು ಜಾತಿದ ಕಲ್ಲರ್ ಇದೆ ಅವುಲ ಸುತ್ತ ಕವರ್ ಮಲ್ತಂಬಡು ನೆಕ್ ಪೂರ ರಥಪೂ ಪೂರ ಇತ್ತು ಲಾಯ್ಕ್ ಆಪುಂಡು ದಿಯರ ನಡುಕು ರಥಪೂ ಪೂರ ಸೀಸನ್ ಇಲ್ಲ ಡಿಜ್ಜಿ ಗಿಡ ಆಯ್ತಾ ಅಂಚನೆ ಈ ಕಡೆ ಇಂಚ ಕವರ್ ಮಲ್ತಂಬತ್ತ ಅಂಚನೆ ಫುಲ್ ಕವರ್ ಮಲ್ತಂಬರು ಇಂಚ ಇದಕ್ಕೆ ಒಂದೊಂದು ಕಲರ್ ಇದೆ ತಂದೆ ನೆಕ್ ಹೂಗುಚ್ಚ ಕಟ್ ನೆಕ್ ಪಿಲಿ ಉಗುರದ ಇರೇತ್ತಿನ ಬಾರ್ಲಾಯ್ಕ್ ಹಾಕೊಂಡು ಅವು ತಿಜ್ಜೆಂಗ್ಲ ಮುಲ್ಪ ಇದ್ರ ಬಾರ್ ಶೋಕ್ ಹಾಕೊಂಡು ಇದು ಒಂದೊಂದು ಜೀರಿದೆ ತಂದೆ ಒಂದೆಲ್ಲ ಸುತ್ತದಿ ಅಂದ್ರಕ್ಕ ಇಂಜೊಂದಿರೆ ಮಂಜಲ್ ದೀರೆ ಎತ್ತು ಒಂದೊಂದು ಕ್ರೋಟ ಅಂದಾನೆ ನೆಟ್ಲಂಜಿ ಪೂ ಹಾಕೊಂಡು ಸಿಂಚಂಡು ಒಂದೆಂಟು ಸುತ್ತದಿ ಆಮೇಲೆ ಒಂದು ಬೊಚ್ಚಿ ಒಂದು ಪಾಡಗ ಕಿನ್ನೆ ಐದು ಬಕ್ಕೊಂದು 85 ರೇಂಜ್ ಉಂಟು ಇಂದುಲಂಚ ಸೇಮ್ ಸುತ್ತ ಕವರ್ ಮಲ್ತಂಬರದು ಹೂಗಚ್ಚ ಕಟ್ಟುನಂಜಿ ಬಾರಿ ಪೂರ್ಲು ನಮ್ಮನ ಊರದ ಸಂಪ್ರದಾಯ ಪೆರೆದೇನೆ ಪಜ್ಜಿರು ಸುತ್ತ ಕವರ್ ಮಲ್ತಂಬರಡು ಕಲ್ಲರ್ ಇಂಚ
ಗೈಸ್ ತುಲು ಎಂಚಾಣತ್ತೆ ಕಟ್ಟುದು ಎಂಚಾಂಡ್ ತೋಜಪ್ಪ ಗೈಸ್ ಆತಂಡ ವೆಯ್ಟ್ ಮಂತೊಂದಿಪ್ಲೆ ಒಂಜಿ ಬಲ್ಪ್ ಪಾಡ್ಯ ಕುಡೊಂಜಿ ಬಲ್ಪ್ ಪಾಡೊಂದಿಲ್ಲ ಒಂದೆ ಬಲ್ಪ್ ಪಾಡ್ದು ರಡ್ಡ್ ಬಲ್ಪ್ ಕಟ್ಟೋಡು ಆಪುಂಡು ಒಂಜಿ ತಿರ್ತೊಂಜಿ ಮಿತ್ತೊಂಜಿ ಯಾನ ಮಧ್ಯಾಗ ಊದಿ ಒಂದಿಲ್ಲ ಅಂಚ ಗೋರಂಟಿಗೆ ದಿಯೋನು ಮತ್ತೆ ಸಿರಿ ಕಟ್ ಮಾಡ್ತದೆ ಮತ್ತೆ ದಾದ ಮಲ್ಪಡ್ಕೊಂಡ ಇಂಚಂದೇನು ಕಟ್ ಮಾಡ್ತಿತ್ತು ಸುತ್ತದಿ ಎಂದೋಡ ಬೊಕ್ಕಲ ಪುರ್ಲು ತೋಜುನ ಅಂಡದು ಕಟ್ ಮಾಡ್ತೊಂದಿಲ್ಲೆ ಸುತ್ತನೆ ಕವರ್ ಮಾಡ್ತಂಬ ಇಂಚ ಇಂಚ ಬೊಕ್ಕಲ್ಲ ಶೋಕ್ ತೋಜುಂಡು ಸುತ್ತವರ ಕವರ್ ಮಾಡ್ತಂಬರ್ತೀನಿ ನಾನು ಸುತ್ತಲೂ ಕವರ್ ಮಾಡ್ಕೊಂಬರೋದು ಇಲ್ಲಿ ಎತ್ತು ಅಪ್ಪಗ ಅಂತ ಗುಚ್ಚಲ ಅಂತ ಅಗೆಲ್ಲ ತೋಜುನ್ಗೆ ಇಸ್ತಲಿ ಮಲ್ತು ಕಟ್ ಮಾಡ್ತೊಂಡು ಅಪ್ಪ ನಮ್ಮ ಸೈಡ್ ನಮ್ಮ ಕಾಲು ಇಂಚನದಿಂದ ಪೊರ್ಲು ತೋಜತೆ ಇಕ್ಕ ದಾದ ಮಲ್ಪು ಕವರ್ ಮಲ್ಪೊಡಿ ನಂಡಲಿತ್ತೆ ಯಾನೆ ಕವರ್ ಮಲ್ಪರೆ ಇಂಚಿನ ರಟ್ಟು ಬರೋದೇ ತೊಂದೆ ರಡ್ಡ್ ಪೀಸ್ ರಟ್ಟಿದೆ ತೊಂದೆ ನಮ್ಮ ರಟ್ಟುಂದಾದ ಮಲ್ಪೊಡ್ಕೊಂಡ ಇತ್ತೆ ಒಂದು ಫುಲ್ ಇಂಚ ಕವರ್ ಮಲ್ಪೊಡು ಅಪ್ಪ ಕೊಂಚ ಬಾರಿ ಫುಲ್ಲು ತೋಜುಂಡು ಇಂಚ ತೋಜರೆ ಬೆಲ್ಲಿಂಚ ಫುಲ್ಲು ಕವರ್ ಮಲ್ಪೊಡು ಆಪುಂಡು ಯಾನೆಕ್ಕಿತ್ತೆ ಗಮ್ ಟೇಪ್ ಪಾಡುವೆ ಗಮ್ ಟೇಪ್ ಇಚ್ಚಿನ ಪಲ್ಲಡು ಕಟ್ಟುಂಡಲ್ಲ ಆಪುಂಡು ಗಮ್ ಟೇಪ್ ಪಂಡ ಪೊಕ್ಕಲಂಚೂರು ಪೊರ್ಲು ತೋಜುಂಡು ಪಂಡು ಪ್ಯಾಕ್ ಮಾಡ್ತದೆ ಇಂಚಿನ ಗಮ್ ಟೇಪ್ ಇದೆ ಗಮ್ ಟೇಪ್ ಪಾಡ್ದ ಸುತ್ತ ಗಮ್ ಟೇಪ್ ಪಾಡುವೆ ಕಟ್ ಮಾಡ್ತೊಂಗ ತಿರ್ತಲಂಚನೆ ಗಮ್ ಟೇಪ್ ಪಾಡೋದು ನಾನು ಫುಲ್ ಪ್ಯಾಕ್ ಮಾಡ್ತದೆ ಫುಲ್ ಕವರ್ ಮಲ್ತೆ ಅವೈಜಿಂದ ಒಂಜಿ ತೂರ್ನಾಗ ಒಂಜಿ ಬಾರಿ ಪೊರ್ಲು ತೋಜುಂತಿಲ್ಲ ಗೈಸ್
ತುಳಿ ಇಂಚ ಒಂಜಿ ಕುಪ್ಪಿದ ಗ್ಲಾಸ್ ಮೀನು ಪಾಡ್ದಿಂದ ಕಿಚನ್ ಅಲ್ಪ ಬಾರಿ ಒಂಜಿ ಪೊರ್ಲು ತೋಜುಂಡು. ಈ ವಿಡಿಯೋ ಇಷ್ಟ ಅಂಡ ಹೂಗುಚ್ಚ ಮಲ್ತಿನ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲೆ ಗೈಸ್. ತುಲೆ ಏತೊಂಜಿ ಲಕ್ಷಣ ಉಂಡು ತೂವರ ಹೂಗುಚ್ಚ. ಈ ಹೂಗುಚ್ಚಗನ ಲೈಕ್ ಏಚನ ಕೊರ್ಪರ್ತು ಗೈಸ್.